ಹಲೋ ಗೈಸ್, ಪೂರರಿಗೆ ನಮಸ್ಕಾರ, ಪೂರರಿಗಳ ಸ್ವಾಗತ. ನಮ್ಮಿನಿ ದಾಯ ಬತ್ತಿನ ಪಂಡ ಒಂದು ಕಿಡ್ಲ ಏನೋ ವಿಡಿಯೋ ಗೈಸ್, ಪೂರರಿಗಳ ಇಷ್ಟಪಡಂತಿನ ವಿಡಿಯೋ, ಜೋಕ್ಲೆ ಮಲ್ಲಕ್ಲೆ ಎಲ್ಲಿಯಕ್ಲೆ ಪೂರರಿಗಳ ಇಷ್ಟಪಡಂತಿನ ವಿಡಿಯೋ. ನಮ್ಮಿನಿ ದಾಯ್ತೆ ಮನ್ಪಿರ ಒಬ್ಬನೇ ಪಂಡ ಕ್ಯಾಂಡಿ, ಐಸ್ ಕ್ಯಾಂಡಿ ಎಂಚ ಮನ್ಪುಂಡು ಅವಳ ಸಿಂಪಲ್ ಆದ ಐಸ್ ಕ್ಯಾಂಡಿ 1 ನಿಮಿಷ ಎಂಚ ಕ್ರಿಯೇಟ್ ಮನ್ಪುಂಡು ಪಂಡ ತೋರಪ್ಪ ಗೈಸ್. ವಿಡಿಯೋ 4 ನಿಮಿಷ ಲೆಂತ್ ಪೋ ಆಂಡ 1 ನಿಮಿಷ ನಮ್ಮ ದಾಯ್ತೆ ಮನ್ಪುಣ ಕ್ಯಾಂಡಿ ಐಸ್ ಕ್ಯಾಂಡಿ ಕ್ರಿಯೇಟ್ ಮನ್ಪೊಳಿ ಅವಳ ಫ್ರಿಡ್ಜ್ ಇತ್ತಿನ ಯಾರು ಗೈಸ್ ಬಲೆ ಪೋದು ನಮ್ಮ ಐಸ್ ಕ್ಯಾಂಡಿ ಕ್ರಿಯೇಟ್ ಮನ್ಪುಗ ಗೈಸ್ ಬಲೆ ಎಂಚ ಮಂಡದು ಪಂಡು ತೋರ್ಪ ಅಂಚನೆ ಪೂರೆಲ್ಲ ಶುರ್ಲರ್ತ ಪೂರೆಲ್ಲ ಸೌಖ್ಯನತ್ತ ಗೈಸ್ ಏಪಳ ತೆಲ್ತೊಂದು ಪ್ಲೇ ಏಪಳ ಕುಷ್ಟು ಪ್ಲೇ ಗೈಸ್ ಪೋದು ನಮ್ಮ ಕಿಡ್ಲಾದ ಐಸ್ ಕ್ಯಾಂಡಿ ಕ್ರಿಯೇಟ್ ಮನ್ಪುಗ ಗೈಸ್ ಬಲೆ ಪೋದು ನಮ್ಮ ಐಸ್ ಕ್ಯಾಂಡಿ ಕ್ರಿಯೇಟ್ ಮನ್ಪುಗ ಅವಳ ಸಿಂಪಲ್ ಆದ ಗೈಸ್ ಬಲೆ. ಹಲೋ ಗೈಸ್, ಏಪಲ ಪನ್ಪುಣಂಚೆ ನಮ್ಮ ಇನ್ನು ದಾಯ್ತೆ ಮನ್ಪೇರು ಒಬ್ಬನ ಪಂಡ ಐಸ್ ಕ್ಯಾಂಡಿ ಕ್ರಿಯೇಟ್ ಮನ್ಪೇರು ಒಬ್ಬನೇ ಐಕ್ ದಾಯ್ತೆ ಮಂತ ಬೋರ್ಡು ಪಂಡ ಪನ್ಪೆ ಗೈಸ್ ಬಲೆ ನಮ್ಮ ಐಕ್ ದಾಯ್ತೆ ಮಂತ ದೇತೊಂತ ಮೈನದು ಪನ್ಪೆ ಗೈಸ್ ಬಲೆ ತೂಲೆ ಟಂಗಡ ತೂಲೆ ಗೈಸ್ ತುಲೆ ನಮ್ಮ ಮೈನದು ಫ್ರೂಟ್ ಇದೆತೊಂತ ಐದಕ್ಕ ಒಂತೆ ಕೋಳು ದೊಂತ ದೈ ಐಸ್ ಕ್ಯಾಂಡಿ ಮನ್ಪೇರು ಕೋಳು ಬೋರ್ಡು ಗೈಸ್ ಐದಕ್ಕ ನಮ್ಮ ದಾಯ್ತೆ ಮನ್ಪೋಡು ಪಂಡ ಒಂಜಿ ಜ್ಯೂಸ್ ದೆತೊಂದು ಮಿತ್ತ ಟಾಪ್ ಸೈಡ್ ಜ್ಯೂಸ್ ದ ಟಾಪ್ ಸೈಡ್ ಕಟ್ ಮನ್ಪೋಡು ಎಂಚ ಮಾಡಿ ನಿಕ್ಲೆ ಪಂಡು ದೊರಪೆ ಒಂಜಿ ಎಲ್ಲಿ ನಿಕ್ಲೆ ಕೋಳು ಬೋಪುನ ಕಟ್ ಮನ್ಪೋಡು ಗೈಸ್ ಐದಕ್ಕ ನಮ್ಮ ಒಂಜಿ ಇದು 4 ಜ್ಯೂಸ್ ಮನ್ಪುಣೆ ಗೈಸ್ ಜಿಂಜ ಮನ್ಪುಜ 4 ಜ್ಯೂಸ್ ತುಲೆ 4 ಜ್ಯೂಸ್ ಮನ್ಪುಣೆ ಈತ್ ಜ್ಯೂಸ್ ನಮ್ಮ ಕಟ್ ಮನ್ಪ ಗೈಸ್ ತುಲೆ ಮುಲ್ಪ ಈ ಜಾಗೆಡ್ ಕಟ್ ಮನ್ತದು ಆ ಕೋಲುನು ತುರಿಪ್ಪ ಗೈಸ್ ನಮ್ಮ ಒಂತ ಕೋಲು ತೊಂತ ಬೆದ್ರದ ದಿಕ್ಕಿ ತಲಕ್ಕೆ ತಿಕ್ಕಣೆ ತಲಕ್ಕೆ ನಮ್ಮ ಕಂಗದ ತಲಕ್ಕೆ ತಿಕ್ಕಣೆ ತುಲೆ ನಿಕ್ಲೆ ತುಲೆ ಈ ಕೋಲುನು ಈ ನೆಕ್ ಟಾಪ್ಗೆ ತುರಿಕ್ಕ ಈ ಟಾಪ್ ಸೈಡ್ಗೆ ತುಯ್ಕ ಜಾಗ್ರತೆ ಅನ್ಕೊಂಡು ಜನ ಹೊಟ್ಟೆ ಅವು ಮೂಳು ಹೊಟ್ಟೆ ಅವು ಅಂತ ಬೋರ್ಚಿ ನಮ್ಮ ಜಾಗ್ರತೆ ಕಟ್ ಮನ್ಪುಕ ಗೈಸ್ ಬಲೆ ಪೋದು ನಮ್ಮ ಕ್ಯಾಂಡಿ ಕ್ರಿಯೇಟ್ ಮನ್ಪುಕ. ಹಲೋ ಗೈಸ್, ನಮ್ಮ ಐಸ್ ಕ್ಯಾಂಡಿ ರೆಡಿ ಆತಂದ್ರೆ ನಂದೇನು 3 ಗಂಟೆ ಪೊರ್ತು ಫ್ರಿಡ್ಜ್ ಇಡ್ತಿರೋಡು ಎನ್ನೆಲ್ಲೂ ಫ್ರಿಡ್ಜ್ ಇಜ್ಜೆ ಏನೋ ಫ್ರೆಂಡ್ನೆಲ್ಲೂ ಫ್ರಿಡ್ಜ್ ಇಲ್ಲ ಏನು ಗೈಸ್ ಬಲೆ ಜಾಗ್ರತೆ ಫ್ರಿಡ್ಜ್ ಇಡ್ತಿರ್ದು ವರ್ಕ ಗೈಸ್ ಬಲೆ ತುಲೆ 4 ಇರ್ತ ನಮ್ಮ ಜಾಗ್ರತೆ ಕೋಳು ತುರಿ ಉಂಡು ನಿಕ್ಲು ತುರಿ ನಂಗೆ ದಾಯ ಪಂಡ ಹೊಟ್ಟೆ ಮಲ್ಲ ಅಂಡ ಅಂದು ಈ ಜ್ಯೂಸ್ ಪೂರ ಪಿದೆ ಬರ್ಪುಡು ನಮ್ಮ ಪೋದು 3 ಗಂಟೆ ಪೊರ್ತು ಫ್ರಿಡ್ಜ್ ಇರ್ಕ ಗೈಸ್ ಬಲೆ ಪೋದು ನಮ್ಮ ಐದಕ್ಕೆ ಟೇಸ್ಟ್ ಮನ್ಪುಕ ಗೈಸ್ ಬಲೆ. ಹಲೋ ಗೈಸ್, ನಮ್ಮಿನಿ ದಾಯ್ತೆ ಮನ್ಪಿರ ಪೋಯಿನ ಪಂಡ ಐಸ್ ಕ್ಯಾಂಡಿ ಕ್ರಿಯೇಟ್ ಮನ್ಪಿರ ಪೋಯಿನಿ ಐಸ್ ಕ್ಯಾಂಡಿ ಕ್ರಿಯೇಟ್ ಮಂತಾಂಡು ಐನ 3 ಗಂಟೆ ಪೊರ್ತು ಫ್ರಿಡ್ಜ್ ಇಡ್ದಿರೋಂಡು ಎನ್ನೆಲ್ಲೂ ಫ್ರಿಡ್ಜ್ ಇಜ್ಜಿ ಅಂಚನೆ ನನ್ನ ಫ್ರೆಂಡ್ನೆಲ್ಲೂ ಫ್ರಿಡ್ಜ್ ಉಂಡು ಅಲ್ಪ ಹೋದು 3 ಗಂಟೆ ಪೊರ್ತು ಈ ಐಸ್ ಕ್ಯಾಂಡಿನ ತಿರ್ಕ ಗೈಸ್ ಬಲೆ ಪೋದು ನಮ್ಮ 3 ಗಂಟೆ ಪೊರ್ತು ಕಾತದು ಬರ್ಕ ಗೈಸ್. A few moments later. ಹಲೋ ಗೈಸ್, ನಮ್ಮ ಕೋಡೆ 3 ಗಂಟೆ ಕ್ಯಾಂಡಿ ರೆಡಿ ಆಪನ್ ಪಂಡಾನೆ ಆಯ್ಜಿ ಬುಕ್ 24 ಗಂಟೆ ದಿಡದು 24 ಗಂಟೆ ಇಜ್ಜಿ ಸಾಧಾರಣ ಒಂಜಿ ದಿನ ದಿಡದು ನಮ್ಮ ಕ್ಯಾಂಡಿ ರೆಡಿ ಆತಂಡು ಅಡ್ಡಿ ಪೊಲ್ಟೆ ಕಿಡ್ಕಚ್ಚ ಅದು ಕ್ಯಾಂಡಿ ರೆಡಿ ಆತಂಡು ಗೈಸ್ ಸಿಂಪಲ್ ಅದು ಎಂಚ ಕ್ಯಾಂಡಿ ಮನ್ಪುಂಡು ಪಂಡು ತೋರಿ ಗೈಸ್ ಅವಳ ಅಡ್ಡಿ ಪೊಲ್ಟೆ ಕ್ಯಾಂಡಿ ರೆಡಿ ಆತಂಡು ಬಲೆ ಟೇಸ್ಟ್ ಮಂತುಕ್ಕ ಗೈಸ್ ಬಲೆ. ಹಲೋ ಗೈಸ್, ಯಾನೆ ಏಪಲ ಪನ್ಪಂಚನೆ ತೋಟರುಳ್ಳೆ ಗೈಸ್ ನಮ್ಮತ್ತೆ ಕ್ಯಾಂಡಿ ದಿನಿಯರ ಪೋಯಿ ಗೈಸ್ ಟೇಸ್ಟ್ ಮನ್ಪಿರ ಪೋಯಿ ಗೈಸ್ ಬಲೆ ಅಡ್ಡಿ ಬೊಲ್ಟೆ ಕ್ಯಾಂಡಿ ರೆಡಿ ಆತಂದ್ರೆ ಅಡ್ಡಿ ಸೈಜ್ ಕ್ಯಾಂಡಿ ಒಂಜಿ ಕಾಫಿ ಕ್ಯಾಂಡಿ ಪರ್ಪೊಂಜಿ ಫ್ರೂಟಿ ಕ್ಯಾಂಡಿ ತುಲೆ ನಿಕ್ಲೆ ತುಲೆ ಅಡ್ಡಿ ಬೊಲ್ಟೆ ಉಂಟು ತುಲೆಂದೆ ಅಡ್ಡಿ ಬೊಲ್ಟೆ ಗಿಚ್ಚರನೆ ಚೂರು ಬೇಲೆ ಗೈಸ್ ಐನ ಮೌಲ್ಡು ಚೂರು ಗಿಚ್ಚರ ಬೇಲೆ ಉಂಡು ಐಸ್ ಆತನತ ಅಂಚ ನಮ್ಮಂದಿನ ಫಸ್ಟ್ ಓದು ಗಿಚ್ಚಿಗ ಗೈಸ್ ಎಡ್ದಕ್ಕ ಪರ್ಪೊಂಜಿ ಕ್ಯಾಂಡಿ ನಿಕ್ಲೆ ತುಲೆ ಅಡ್ಡಿ ಬೊಲ್ಟೆ ಕ್ಯಾಂಡಿ ತುಲೆ ನಿಕ್ಲೆ ತುಲೆ ಅಡ್ಡಿ ಬೊಲ್ಟೆ ಬಲೆ ಗೈಸ್ ನಮ್ಮ ಇನ್ನು ಸೋಕಡೆ ಗಿಚ್ಚಿದು ಟೇಸ್ಟ್ ಮನ್ಪುಕ ಗೈಸ್. ಹಲೋ ಗೈಸ್, ಏನೇ ಪಲ ಪನ್ಪುಣಂಚನೆ ತೋಟರುಳ್ಳೆ ಗೈಸ್ ಅಡ್ಡಿ ಪೊಲ್ಟೆ ನಮ್ಮ ಕ್ಯಾಂಡಿ ರೆಡಿ ಆಂಡ್ ನಿಕ್ಲೆ ತುಲೆ ಗೈಸ್ ಕಿಡ್ಲಾದ ಕಿಡ್ಕಚ್ಚಾದಂದ್ರೆ ನಂದೇನು ಟೇಸ್ಟ್ ಮನ್ಪುಣ ಮಾತ್ರ ಬಾಕಿ ಗೈಸ್ ಬಲೆ ಗೈಸ್ ಟೇಸ್ಟ್ ಮನ್ಪರ್ಕ. ಹಲೋ ಗೈಸ್, ನಮ್ಮ ರೆಡ್ ಸೈಜ್ ದ ಕ್ಯಾಂಡಿ ರೆಡಿ ಮಂತಾರೆ ಅವಳ ಸಿಂಪಲ್ ಅದ ಎಂಚ ಕ್ಯಾಂಡಿ ರೆಡಿ ಮನ್ಪುಣ ಪಂಡು ತೋರ್ನೆ ಗೈಸ್ ಬಲೆ ಗೈಸ್ ನಮ್ಮ ಈ ಕ್ಯಾಂಡಿ ಟೇಸ್ಟ್ ಮಂತುಕ ಗೈಸ್ ಬಲೆ ಅಡ್ಡಿ ಬಲೆ ಇಟ್ಟು ಜ್ಯೂಸಿ ಉಂಟು ಗೈಸ್ ಅಡ್ಡಿಪೊಳಿ ಕ್ಯಾಂಡಿ ಇಷ್ಟ ಲೈಕ್ ಮಾಡ್ಬಿಳೆ ಅವರ ಟ್ರೈ ಮಂತುಲೆ ಈ ಕ್ಯಾಂಡಿ ಸೂಪರ್ ಉಂಡು ನಾ ಆಪದ ಕ್ಯಾಂಡಿ ಎಂಚುಂಡು ಗೊತ್ತಿದೆ ಗೈಸ್ ನಾ ಆಪದ ಕ್ಯಾಂಡಿನ ಟೇಸ್ಟ್ ಬಂತು ಗೈಸ್ ಬಲೆ. ಓ ಗೈಸ್, ನಮ್ಮ ರಡ್ನ ಕ್ಯಾಂಡಿ ರೆಡಿ ಆತ ನಿಕ್ಲೆ ತೂಲೆ ಕಾಫಿ ಕ್ಯಾಂಡಿ ಇವನ್ ಪೇರು ಅಡ್ಡಿಪೊಳಿಯನ ಕ್ಯಾಂಡಿ ಸಿಂಪಲ್ ಆಯ್ನ ಕ್ಯಾಂಡಿ ಗೈಸ್ ನೆಕ್ ದಾಲ ಮೌಲ್ಡು ದಾಲ ಯೂಸ್ ಮಂತಜಿ ಅಡ್ಡಿಪೊಳಿಯನ ಕ್ಯಾಂಡಿ ಗೈಸ್ ಬಲೆ ಗೈಸ್ ಟೇಸ್ಟ್ ಮಂತುಕ. ಮ್ಯಾಂಗೋ ಕ್ಯಾಂಡಿ ಟೇಸ್ಟ್ ಮಂತಂಡು ಅಡ್ಡಿ ಬೊಳಿ ಅದುಂಡು ನನ್ನ ಕಾಫಿ ಕ್ಯಾಂಡಿ ಎಂಚೊಂಡು ತೂಕ ಅವಳ ಸಿಂಪಲ್ ಆಯ್ನ ಕ್ಯಾಂಡಿ ಕಿಡಿಲ ಆಯ್ನ ಕ್ಯಾಂಡಿ ಗೈಸ್ ಟೇಸ್ಟ್ ಮನ್ಪುಗ ತುಲೆ ಎತ್ ಸೋಕುಂಡು ತುಲೆ ಅಡ್ಡಿ ಬೊಳಿ ಉಂಡು ಕಾಫಿ ಕ್ಯಾಂಡಿ ಸೂಪರ್ ಉಂಡು ಇಂಚಿನ ಒಂಜಿ 10 ರೂಪಾಯಿ ಒಂಜಿ ಇದೊಂದು ಫ್ರಿಡ್ಜ್
ಕೋಲ್ ಕುತ್ತುದಿರ್ಲೆ ಅಡ್ಡಿಪೊಲಿನ ಕ್ಯಾಂಡಿ ಗೈಸ್ ಅವರ ಟ್ರೈ ಮಾಡ್ಬಿಡು ಅಂಚಿನ ಒಂಜಿ ಕ್ಯಾಂಡಿ ಸಿಂಪಲ್ ಆಯ್ನ ಕ್ಯಾಂಡಿ ಅಂಗಡಿ 10 ರೂಪಾಯಿ ಇರ್ಬಿಡು ಫ್ರಿಡ್ಜ್ ಇತ್ತಿನ ಯಾರು ನಮ್ಗೆ ಗೈಸ್ ನಮ್ಮ ರೆಡ್ ಕ್ಯಾಂಡಿ ತಿಂದ ಕಾಫಿ ಕ್ಯಾಂಡಿ ತಿಂದ ಮ್ಯಾಂಗೋ ಕ್ಯಾಂಡಿ ತಿಂದ ಸಿಂಪಲ್ ಆಯ್ನ ಕ್ಯಾಂಡಿ ನಿಕ್ಲೆ ಒಂದು ಟ್ರೈ ಮಾಡ್ಬಿಳೆ ಅಡ್ಡಿಪೊಳಿದುಂಡು ಸೂಪರ್ ಆದುಂಡು ನಿಕ್ಲೆ ಈ ಕ್ಯಾಂಡಿದ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಾಮೆಂಟ್ ಮಾಡ್ಬಿಳೆ ಸಬ್ಸ್ಕ್ರೈಬ್ ಮಾಡಿ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ ಆಡುಂಟೆ ಪೂರರ್ಗಳ ಇಂತ ಐಸ್ ಕ್ಯಾಂಡಿ ಸಿಂಪಲ್ ಆಯ್ನ ಐಸ್ ಕ್ಯಾಂಡಿ ವಿಡಿಯೋ ಗುಡ್ ಬೈ ಬಣ್ಣದು ಎಲ್ಲೆ ತುಕ್ಕ ಗೈಸ್ ಆಡುಂಟೆ ಪೂರರ್ಗಳ ಗುಡ್ ಬೈ.